ಹಾಯ್ ಲವರ್ಡ್ಸ್ ಫ್ಯಾಮಿಲಿ ಗೈಸ್ ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ ಲಗೇಜ್ ಪ್ಯಾಕ್ ಮಂದಿನ ಪೂರ ತೋಚ್ಪಾವೊಂದುಲ್ಲೆ ಇನಿ ಫಸ್ಟ್ ಡೇ ವಿಡಿಯೋ ದಾದ ಪಂಡ ಮಾಮೂಲ ಅಮ್ಮಲ ಇನಿ ಬಾಂಬೆ ಪೋವೊಂದುಲ್ಲೆರ್ ಒಂಜಿ ಮ್ಯಾರೇಜ್ ಫಂಕ್ಷನ್ ಉಂಡು ಅಂಚಾದ್ ಮಧ್ಯಾಹ್ನದ ಪೊರ್ತು ವ್ಲಾಗನ್ನು ಸ್ಟಾರ್ಟ್ ಮಂತೀನಿ ನಾನು ಇತ್ತ ನಮ್ಮ ಮಕ್ಳನ್ನ ರೈಲ್ವೆ ಸ್ಟೇಷನ್ ಪೋದ್ ಬುಡ್ಕ ಬಂದು ಪೋವೊಂದುಲ್ಲ ಇತ್ತು ಸಾನ್ವಿಗ್ಲ ಒಂಜಿ ರೈಲನ್ನು ಮುಟ್ಟೋಡು ತೋಚ್ಪಾಯಿಲಕಲ್ಲ ಆಪುಂಡು ಅದಕ್ಕೋಸ್ಕರ ಆಲ್ಮೋಸ್ಟ್ ಬತ್ತನಮ್ಮ ರೈಲ್ವೆ ಸ್ಟೇಷನ್ಗೆ ಬತ್ತನಮ್ಮ ಇನ್ನಿತ ವ್ಲಾಗ್ ನಂಜಿ ನಿಕೊಲ್ ತೋಡ್ದುಂಬು ನಿಕೊಲ್ ನಲ್ಲ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿತ್ತೆ ಜಡಂಜಿ ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಲೆ ಅಂಚನೆ ಲೈಕ್ ಶೇರ್ ಕಮೆಂಟ್ ಮನ್ಪ್ಲೆ ಗೈಸ್ ಅಂಚನೆ ನಮ್ಮ ಹೋಮ್ ಮೇಡ್ ಪ್ರಾಡಕ್ಟ್ಸ್ ಬೋರ್ಡ್ ಇತ್ತಂಡ ಸಾನ್ವಿ ಹೋಮ್ ಪ್ರಾಡಕ್ಟ್ಸ್ ತಿತ್ತದ ನಂಬರ್ ಬರೋದುಂಡು ತುಲೆ ಈ ನಂಬರ್ಗೆ ನಿಗಲು ಕಾಂಟ್ಯಾಕ್ಟ್ ಮನ್ಪೊಲಿ ನಿಗಲಿಗೆ ಮಾತ ಟೈಪ್ದ ಪೋಸ್ಟ್ ಡೆಲಿವರಿ ಮೆಡಿಸಿನ್ ಅಂಚನೆ ಸಿರ್ಲಾಕ್ ಮಾತ ತಿಕ್ಕೊಂಡು ನಿಕ್ಲೆಗೆ ಸೊ ಇತ್ತಂಗಲು ರೈಲ್ವೆ ಸ್ಟೇಷನ್ಗೆ ಬತ್ತ ನಮಕ್ ತಿಕ್ಕದಿನಿ 20 ನಂಬರ್ ಸೊ ಲಾಸ್ಟ್ ಮಸ್ತ್ ಮಧ್ಯಾಹ್ನ ದೊಂಬು ಆಯ್ನೆಡ್ದವರ ಮಸ್ತ್ ದೊಂಬುಲ ಇತ್ತಂಡು ಸಾನ್ವಿಗ ಅಮ್ಮನ ಒಂಜಿ ಸೀರೆನ್ ಪಾಡೊಂದಿತ್ತೀರ್ ಮಂಡೆ ಬಟಾಲಕ್ಕೆ ಏನೋ ಅಂತು ಜೊಲ್ಲುದೆತ್ತು ಅಂತೋಲು ಇತ್ತ ಒಂಜಿ ಟ್ರೈನ್ ಬತ್ತಂಡು ಸೊ ಒಂಜಿ ತೂಕ ಬಂದು ಉಂತುದ ನಮ್ಮ ಬಾಬಾ ಮೆಲ್ಲ ಬರ್ತೀನಿ ಬಾಕ್ಸ್ ಕೊತ್ತೊಂದು ಪಿದಾಡಿಯರ್ ರಾಜ ಅಲ್ಲ ಟಾಟಾ ಬಾಯ್ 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 ಅಲ್ಲಿ ದೊಡ್ಡ ಬರ್ಪೇರು ನಮ್ಮಲ್ಲ ಬೋರೆಂಡಿತ್ತೆ ಟಾಟಾ ಅಂದ್ಲು ದೊಡ್ಡ ಅದೇ ಬಾ ಬಾ ಶಾನ್ಮಂಗಾರ ನೀನು ಫಿರಂತಲೇ ನಿಕ್ಲಕ್ಕೆ ದೂರ ಆತಾ ಎಸ್ ಎದುರ್ದೇಟಿ ಅವು ಪಾತಿರ ಬರೋ ಇದು ಒಂದು ಇತ್ತು ಬಿಲ್ ಬಿಡಲ್ಲ ಮುರ್ದು ಹೋಯ್ನತ್ತ ಅಜ್ಜಲ್ಲ ಅಜ್ಜಿ ಇವರ ಪಾಡನ್ ಪಾಪ ಎನ್ನು ದುಪ್ಪು ಅಂದ್ ಯಾನ್ಲ ಹೇಳ್ದು ಪೋಪ ಎನ್ನು ದುಪ್ಪೋಲ್ ಪಾಪ ದೊಡ್ಡ ಅಜ್ಜ ಬಿಡ್ದು ಪೋಯ್ನ ಮಗ ದೊಡ್ಡ ಅಜ್ಜ ಅಜ್ಜ ಪೋಯ್ನಿ ಶೇ ಶೇ ಇದೊಂದು ಮೈಪುರ ತಾನೆ ವರ್ದಾತಿ ಅಂದ್ ಮಾರ ಪಡ ಬೇಗ ಲಕ್ಕಿಯಲ್ಲ ತೆಲ್ ಪೌಡ್ರ್ ಪಾಡ್ದೆ ಹೋಯ್ತೊಂದು ಜಾತಿ ಅಮ್ಮನ ಕ್ಲೀನ್ ಬಿಡ ಕುಡ್ದು ಬರ್ತಾಗ ಐಸಮ ನಾಲ್ ದಿನ ಒಂಜಿ ಇಲ್ಲು ಇದನ್ಪೀರು ಖಾಲಿ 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 ಕಾಂಟ್ಯಾಕ್ಟ್ ಹೋಗ್ಬಿಟ್ಟು ಯಾನ ಸಾಂಗ್ ರೆಡಿ ರಾಜ್ಯಕ್ಕೆ ನಾವು ಜುಜ್ಜು ಎಂಕಲ್ಲ ಜೀಬುಲು ಕಾಡಿದ ಎದುರುಡು ಪಲ್ಲಿ ಬೈದು ಐದು ಹತ್ತಿ ಜುಜು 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 ಕೊಂತೀನಿ ಅಂಚಾತು ಹೋಯ್ ನಮ್ಮ ಇಲ್ಲಾಗಿತ್ತ ಜುಜು ಜುಜು ಏನೇ ಬಾಬಾ ಹೋಯ್ತಾ ಇಲ್ಲದ ಮೂರುಂಡು ಅಮ್ಮಡುತ್ತಂಡೆ ಅಮ್ಮಡ ಇಂಚು ಜಜಾರು ಕೀಪಾರ್ದು ನೀರು ಎದೆ ತಂಡದಾನೆ ಡಬ್ ಕೊಡೋದೇ ರಾಜ
ಬರ್ತಾನೆ ಕೂಡ ಅವೇನು ಬಂದಲ್ಲ ಕೀಜಿ ಬಂದು ಬ್ಲಾಕ್ ಮಲ್ಕೊಂಡು ಮಾರ ಅಲ್ಲ ಬರ್ಕಂಡು ಡೌಟ್ ರಾಜೀವ್ ಬರ್ತಿ ಮೊಬೈಲ್ ಬಂದ್ಲಿ ఒక మొబైల్ పిరావుడు ఎత్తాను కావాలండి కీ తోచిపోయాడు తెలుతోంది అది ಅವು ಸೀನ್ ದೆಪ್ಪರ ಆಯ್ತು ಅದೇ ರಾಜರೇ ನಮ್ಮ ತಮ್ಮನ ಇಲ್ಲ ಬತ್ತ ಇನ್ನೊಂದು ಇನ್ಶೂರೆನ್ಸ್ ಪೋಸ್ಟ್ ಬೈದು ಈಗ ಇದಕ್ಕೋಸ್ಕರ 19 ಬತ್ತ ಪಿನೇಟಿ ಒಂದು ಹಾಯ್ ಮುನ್ಪ್ಲೆ ಎಂಚಿನ ಶಿಶಿ ಎಂಗಲ್ಲ ದಾಸಿ ಹಾಕಲ್ಲೇರು ಎಂಗಲ್ಲ ಪ್ರಜ್ಞಾ ಕೊಂಚ ಸಾಗರ್ ಕಟ್ಟಿರ ಅವು ಬೊಲ್ಲ ಆತನ್ ಮಾತ್ರ ಇಡಲ್ಲದೆ ಏನ್ ತೋಚ್ಪಾವೆ ನಿಕ್ ಝೂಮ್ ಬಿಟ್ಟು ತೋಚ್ಪಾವೆ ರಾಜ ಇರ್ತದ ಭರತನಾಟ್ಯ ಒಂದು ದಿನ ಅಂದೆ ತುಲೆ ನಮ್ಮ ದೊಡ್ಡಲ್ಲೇ ಇರ್ತಲೆ ಆಫ್ಟರ್ ಲಾಂಗ್ ಟೈಮ್ ನಿಕ್ಲೆ ತೋಜೊಂದು ನಮ್ಮ ದೊಡ್ಡ ಅತ್ತೆ ಪಿನ್ನೆಂಟಿ ದಾದನ್ ರೈಲ್ ಬಿಡೊಂದು ಇಲ್ಲ ದಾದ ರೈಲ್ ಬಿಡ್ಪಿನೋ ಇರು ದಾದಂದು ಈ ರೈಕ ದಮ್ ಕಟ್ಟದ ಫೋನ್ ಮಂತೊಂತೀನಿ ಹೆಂಗ ಎಂಚ ಸಾನ್ವಿ ಅಯ್ಯೋ ಏವಾ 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 ಹೌದಾ ಅದು ಹಂಚ ಹೋಗ್ಬಿನಿ ಅಲ್ಲ ಸಾನ್ ಬಾಬಾಗ್ ಬಾಲ್ ತಿಕ್ಕಂತಲೆ ಬಾಲ್ ಹುಡ್ಗೋ ಬಂದಿಲ್ಲ ಸಾನ್ವಿ ಅವು ಏರ್ ಕಂದಿನ್ ಬಾಬಾ ಬಲೆ ಬಂದು ನಾನು ಈಗ ಫ್ರೆಂಡ್ಸ್ ನಾಲ್ಕು ತೆಗೆದೇ ಇರ್ತಲೆ ಯಾವ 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 ಎಂಬ ಮುನ್ಗಬ್ಲಿ ಬಲೆ ಯಬ್ಬ ಯಬ್ಬ ದಾದಿ ಮಗ ಬಾಲ್ ಬಾಲ್ ಕಂತಿನ ತಕ್ಕನಕ್ಲು ಸಾನ್ವಿಗ್ ಚಂಡಿ ಪುಂಡಿ ಜಗತ್ತು ಚಂಡಿ ಪುಂಡಿ ಆತು ಹೆಲ್ಪರ್ ಹೆಲ್ಪರ್ ಸಾನ್ವಿನ ಹೆಲ್ಪರ್ ಅಂದಂದು ಇದೆಲ್ಲ ಸಾನಿನ ಕೋಪ ತುಲಿ ತುಕ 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 ಎಂಚ ಗರ್ವ ಹತ್ತಿ ನಾವು ಸಾನ್ವಿ ಗರ್ವ ಎಂತ ಹತ್ತಿ ಏ ಸಾನ್ವಿ ಅಂಡ ಪ್ರಜೆ ಜೋರ್ ಮಾಡ್ಬೋದೆ ಗೊಡ್ಸಿ ಬನ್ನೆ ಎಂಗಲ್ಲ ಸಾನ್ವಿಗೆ ದೊಡ್ಡ ಮಮ್ಮಮ್ ಕೊರ್ಪೇರು ಪಂಡೇರು ಅಂಚ ಪೋಂದುಲ್ಲ ಇರ್ತಲೆ ಥ್ಯಾಂಕ್ ಯು ಬನ್ನಿ ಮಗ ಸಾನ್ವಿ ಥ್ಯಾಂಕ್ ಯು ಬನ್ನಿ ದೂರ ಅವು ಏರಪ್ಪೋ ಏರಾರು ಆರ್ಯಾರು ಹಾಂ ಸನ್ನಿ ಅಮ್ಮ ಪ್ಲೀಸ್ ಪ್ಲೀಸ್ ಥ್ಯಾಂಕ್ ಯು ಅಲ್ಲ ಪಿನ್ನಾಟಿಗಿತ್ತೆ ಜಾರಿಗೆ ಕೊಯ್ಯಾರೆ ಬೋರೆಂಡತೆ ಪಿನ್ನಾಟಿ ಅದೇ ಏತ್ ಜಾರಿಗೆ ಕೊಯ್ದು ಕನ್ಪಾರು ಜಾರಿಗೆ ಕೊಯ್ಪಿನ ಹಾ ಏತ್ ಕೊಯ್ದು ಕನ್ಪಾರು ಕೊಯ್ಪು ಜಾರು ಹತ್ತು ಬೂರ್ ದಿನ ಬೇಜಾರು ಪಿನ ಒಂಜಿ ಬಟ್ಟಿಯಾ ಹಾ ತೂಕ ಎಂಚೆ ಏತ್ ಬೇಜ ಬರ್ಬಾರ ತೂಕ ಹಾ ಇರಕ್ ಟಾಸ್ಕ್ ಒಂಜಿ ಏತ್ ಉಪ್ಪು ಬನ್ನಿ ತೂಕ ಆಯ್ತಲ್ಲ ಮಿನಿಮಮ್ ಹಾ 75 ಆಯ್ತಾ ತೂಕ 75 ಕಂತು ಜರಡ್ ದಾದ ಅನ್ಪೋರಿ
ಹಾ ಯಾ ಬನ್ನಿ ಅನ್ ಮನ್ಪೋಡು ಆವತ್ತೆ ಜೈ ಅತೆ ಅವ್ರ ಅಡ್ಡೆಲ್ಲ ಮನ್ಪುಜಿ ಹಾ ತೂಕ ಎಂಗಲ ಸಾನ್ವಿ ತುಲೆ ಮುಲು ಕೋರಿ ದಟ್ಟುಗೊ ಬಂದುಲ್ಲೇರು ಎಂಚ ಪಾಪ ಅನ್ಪ್ಲೆ ಯಬ್ಬ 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 ನಾಲಿ ಈರ್ ಇಂಜುರಿ ಮನ್ಪುವರ ಅಂದಿತ್ತೆ ಕೋರಿಗೆ ರಂಚೆ ನೀರು ಸಮ ಪಾರ್ತಿರ್ದಿನ ಉಂಡ ಬಾಯ್ ಕಣ್ಣು ಉಂಡು ಕಣ್ಣು ಕಣ್ಣು ಕುಂತೆಪ್ಪೋಲ ಪಾಪ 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 ಬಾಬಾ ಕೊಕ್ಕದ ಬಂಜಿ ಉಂಡು ಬಂಜಿ ಕಿಸ್ಕೊಳ್ಳೆ ಪಕ್ಕ ಕಿಶಿಕೊಳ್ಳಿ ಕಿಶಿಕೊಳ್ಳಿ ಪ್ಲೇನ್ ಕಿಶಿಕೊಳ್ಳಿ ಯಬ್ಬೋ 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 ಆಯ್ತು ನಾನು ಜೋಗಿನ ಫ್ರೆಂಡ್ ಇರ್ನ ಫ್ರೆಂಡ್ ಪೂಜಿಲೆ ಪೂಜಿಲೆ ಅಂಚ ಅಂಚ ಗೈಸಂಗಲ ಪಿನ್ಯಂಟಿ ಬರೊಂದುಲ್ಲೇರ ಅಲ್ಪ ತುಕ ಎಲ್ಪತ್ತೈನ್ ಕಂದೆರಿಜ್ಜ ಗೊತ್ತುಜ್ಜಿ ಆ ಪೋತುಜಿ ದಪ್ಪಣ್ಣ ಸಾನ್ವಿಲ್ ಇರತ್ತೆ ಅದಕ್ಕೋಸ್ಕರ ಪೋತುಜಿ ಇರ್ತೆ ತಲೆ ಅವಡಿ ಹೋಬಿನ್ ಬಟ್ಟಿ ಬತ್ತೊಂದು ಹಾ ಕೂಡ ಸರಿ ಮನ್ಪುನು ಅಡಿಗೆ ಎಂಚ ಎಲ್ಪತ್ತೈನ್ ಉಂಡತ್ತೆ ಇಟ್ಟು ಶೇ ಸಾಕಾತು ನಾನು ಲೆಕ್ಕ ಇರ್ ಮಂತಿ ಓಡಿತೇನೆ ಐಟ್ ಎಲ್ಪತ್ತೈನ್ ಇಟ್ಟು ಒಂಜಿ ಎಲ್ಪ ತಿಂದುಪ್ಪರಿ ಮತ್ತೆ ತಿಂತಿಜಾರ ತುಲೆ ನಮ್ಮ ಇಲ್ಲದ ಫುಲ್ ಫ್ರೆಶ್ ಜಾರಿಗೆ ಜಾರಿಗೆದ ಬಗ್ಗೆ ಒಂಜಿ ರಡ್ಡು ಪಾತಿರ ಬನ್ನಿ ಜಾರಿಗೆ ದಾಗಿ ಯೂಸ್ ಮನ್ಪುನು ಪುಲಿ ಉಂಡು ಮಕ್ಕ ಮೀನ್ದ ಗಜಿಪು ಪುರ ನುಂಗ ಅದು ಪಾಡ್ವಿ ಬಕ್ಕ ಬಕ್ಕ ತಿನ್ಪಿ ಬಕ್ಕ ತಿನ್ಪಿನಾ ತುಕ ಎಲ್ಪತ್ತೈನ್ ಇಟ್ಟು ಉಂಡೈತೇನೆ ಎಲ್ಪತ್ತೈನ್ ಇಂಕ ತೋಜ್ಜಿ ಎಲ್ಪತ್ತೈನ್ ಇಟ್ಟು ಕೆಲವು ಕೂರಿದ್ದಂಡು ಅವು ಲೆಕ್ಕ ಮಾಡ್ತಾರೆ ಬರ್ತೀಗಂತ ಎಂಚಪ್ಪು ತುಕೈತಲ್ಲ ವಾವ್ ಸೂಪರ್ ಮುಂದೇನು ಕೆಲವರು ಗಂಜಿ ದೊಟ್ಟುಗು ಮುಂಚಿ ಬೊಕ್ಕ ಉಪ್ಪು ಪುರ ಪಾಡ್ ತಿನ್ಪೇರ್ಗೆ ಅಂದ ನಮ್ಮ ಗೈಸ್ ನಕ್ಲಿ ಕೊರ್ಲಿ ಅಂತ ಪುಳಿ ಅದೇ ಐಗೆ ಜಾರಿಗೆ ಐಕೆ ಜಾರಿಗೆ ಅಂತ ಮನ್ಪಿನ್ ಗೈತ್ನಕಲೆ ಕೊಡ್ತೀನಿ ಕೊರ್ಲೆ ಹೋಗ್ತಾಯ್ತದೆ ಕೊರ್ರೆ ಅವ್ರ ಅಡ್ಡೆ ಎತ್ತೀನಿ ಆಯ್ತು ಈಗ ಲೆಕ್ಕಂಪ್ಲೆ ಲೆಕ್ಕ ಲೆಕ್ಕಂಪ್ಲೆ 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 ಒಂದು 71 72 73 74 75 75 ಬಿತ್ತುಂಡು ಗೈಸ್ ನೆಟ್ ಮಲ್ಲೇಜ್ ಈಗ ರಾಜರ್ ಬತ್ತೇರ್ಲೆ ತೊಂಪುವರೆ ಬತ್ತೇರ್ ರಾಜರ್ ಮೂಲನ್ ಜೇಳ್ದು ಕುಲ್ದಿಲಕ ಕುಲ್ದೋರು ಅದೇ ಅದೇ